Hi guys, welcome back to our new vlog. ಎಂಕ್ಲಿನಿ ಮಲ್ತಂದುಲ್ಲ ಕಸ್ಟರ್ಡ್ ಏನು ಅರ್ಧ ಲೀಟರ್ ಪೇರಿಗೆ ತಂದೆ ಪೇರು ಕೊದ್ದೆರೆದಿತ್ತೆ ಪೇರು ಕಡ್ಡೆ ಕೊದ್ದಿ ಬರೋಡು 4 ಟೀ ಸ್ಪೂನ್ ದಾತು ಪೇರಿಗೆ ತಂದುದು ಐಕ್ 2 ಟೀ ಸ್ಪೂನ್ ದಾತು ಏನು ಕಸ್ಟರ್ಡ್ ಪೌಡರ್ ಎಡ್ಡೆ ಮತ್ತೆ ಮಿಕ್ಸ್ ಮಲ್ತದಿತ್ತೆ ಪೇರು ಎಡ್ಡೆ ಕೊದ್ದಿ ಬರೋಡು ಪೇರ್ತಿಲ್ ಎಡ್ಡೆ ಕೊದ್ದಿ ಬರೋದುಂಡು ಈಚೆ ಕೊದ್ದಿಂದು ಉಪ್ಪನೆಗನೆ ಮಿಕ್ಸ್ ಮಲ್ದಿತ್ತಿನ ಕಸ್ಟರ್ಡ್ ಪೌಡರನ್ನು ಪಾಡೋಡು ಎಡ್ಡೆ ಮಿಕ್ಸ್ ಅದು ಎಡ್ಡೆ ಕೊದ್ದಿ ಬರೋಡು ಅವಳ ಎಡ್ಡೆ ಮಿಕ್ಸ್ ಮಲ್ಪೋಡು ಎಡ್ಡೆ ಕೊದ್ದಿ ಬರೋದುಂಡು ದಪ್ಪ ದಪ್ಪ ಆಂಡು ನೆಕ್ ಅರ್ಧ ಕಪ್ ದಾತು ಸಕ್ಕರೆ ಪಾಡ್ದೇನು ಎಡ್ಡೆ ಕೊದ್ದಿ ಬರ್ತಂದು ದಪ್ಪ ಆತಂತಲೇ ಸಕ್ಕರೆ ಪೂರ ಕರಂಡು ಗ್ಯಾಸ್ ಆಫ್ ಮಲ್ತದು ಚಪ್ಪೆ ಅವರೇ ದೀವೋಡು ಅಂತೆ ಚಪ್ಪೆ ಆಯಿ ಪಕ್ಕ ಫ್ರಿಡ್ಜ್ ದೀದು ಬಿಡ್ಲಿ ದಾಂಡು ನೆಕ್ ಡ್ರೈ ಫ್ರೂಟ್ಸ್ ಎಲ್ಲ ಬಕ್ಕ ಫ್ರೂಟ್ಸ್ ನಂಗೆ ಹೋಗಿ ಇಷ್ಟ ಉಂಡು ಅವು ಮತ್ತೆ ಪಾಡೋಲಿ ಪ್ಲೇಟ್ ಕೋಲ್ಡ್ ದಪ್ಪ ಆಗ್ತದೆ ಕೋಲ್ಡ್ ಹಣ್ಣು ಮಸ್ತ್ ಲಾಯಕ್ ಆಗ್ತದೆ ತಿನ್ರಿ ಎಷ್ಟು ಸೂಪರ್ ಸರ್ವ್ ಮಲ್ಪೋಗೈಸೆ ಗ್ಲಾಸ್ ಇದು ದಪ್ಪ ಆಗ್ತದೆ ಫ್ರೂಟ್ಸ್ ಎಲ್ಲ ಡ್ರೈ ಫ್ರೂಟ್ಸ್ ಎಲ್ಲ ಪಾಡ್ದೆ ಅಂಕಲು ಕಲರ್ ಎಡ್ಡೆ ಉಂಡು ಸೂಪರ್ ಆಗ್ತದೆ ಅಂಚನೆ ಈ ವಿಡಿಯೋನ ಏರ್ ಮತ್ತು ಒಂದೆಲ್ಲ ರಾಗಲ್ ಪೂರ ಸಬ್ಸ್ಕ್ರೈಬ್ ಮಾಡ್ತೀವಿ ಅಂಚನೆ ಲೈಕ್ ಮಾಡ್ತೀವಿ ನನ್ನೆಲ್ಲ ಆತ ಏನು ವಿಡಿಯೋ ಪಾಡೊಂದು ಒಪ್ಪೆ ನಾನು ಕಂಟಿನ್ಯೂ ಥ್ಯಾಂಕ್ ಯು